ಸೊಲ್ಮೆಲು ತುಳುನಾಡ ನಡಪುನಂಚಿನ ದೈವಾರಾಧನೆ ಆದುಪ್ಪು, ನೇಮ ನೆರಿಕ್ಕುಲಾದುಪ್ಪು. ಆ ಪೊರ್ತುಡು ಎತೋ ಕ್ಷೇತ್ರೊಲೆಡ್ ಕಾಡು ಪೊಗ್ಗುದು ಮುರ್ಗ ಬೋಂಟೆ, ನೀರು ಪೊಗ್ಗುದು ಮೀನಬ್ಬಂಟೆ ಮಲ್ಪುನಂಚಿನವು ತುಳುವೆರ್ನ ಒಂಜಿ ಆ ಮೂಲದ ಪರಂಪರೆತ್ತ ಸಂಪ್ರದಾಯ. ಅಂಚಿತ್ತಿನಲ್ಪ ದೈವಾರಾಧನೆಗಳ ಮೀನ ಬೋಂಟೆಗಳ ಸಂಬಂಧ ಇತ್ತಿನಂಚಿನ ಎತೋ ಕ್ಷೇತ್ರಲೇನು ನಮ್ಮ ತೂಪ. ಮೂಲವಾದ ನಮ್ಮ ತುಳುನಾಡ್ದ ಒಂಜಿ ವಿಶಿಷ್ಟ ಆಲಡೆ ಆದುಪ್ಪುನಂಚಿನ ಕಂಡೇವು ಉಳ್ಳಾಯ ಧರ್ಮರಸು ಉಳ್ಳಾಯ ಕ್ಷೇತ್ರೋಡು ಮಚ್ಚುಂಗಲ ಬೋಂಟಿಡ್ದೆ ಜಾತ್ರೆ ಶುರುವಾಪಿನಂಚಿನ ಕ್ರಮನ್ಲ ನಮ್ಮ ತೂವೊಂದುಲ್ಲ. ಅಂಚಿತ್ತಿನಲ್ಪ ಕಡಲ್ದ ಉಡಲ್ಡ್ ಮೀನ ಬೋಂಟೆ ಮಲ್ತದು ಆನಿದ ಕಾಲೋಡು ಅಕುಲು ಎಂಚ ಬದುಕು ಮಲ್ದೇರು, ವಾ ರೀತಿಡ್ ರಂಪೊಡಿದ ಕಲಟ್ಟು ಬೆನ್ನೊಂದಿತ್ತೇರು, ಆ ಕಡಲ್ನ ತುಲಿತದು ಕಡಲ್ದ ಉಡಲಿಡ್ದು ಆ ಅಕಲ್ನ ದಿನನಿತ್ಯದ ಸಂಪಾದನೆನು ಎಂಚ ಮಲ್ತೊಂದಿತ್ತೇರು, ಇನಿಕ್ ಅವು ಎಂಚ ಬುಲೆವೊಂದು ಬತ್ತುಂಡು ಪನ್ಪಿನಂಚಿನ ಪಟ್ಟಾಂಗನೆ ಇನಿತ್ತ ಪಟ್ಟಾಂಗ ಕಡಲ್ದ ಉಡಲ್ಡ್ ಮೀನ ಬೋಂಟೆ. ನಮ್ಮ ಮಣ್ಣದ ಮಿತ್ತು ನೆಲತ್ತ ಮಿತ್ತು ಮಲ್ಪುನಂಚಿನ ಕೃಷಿ ಒಂಜಿ ರೀತಿ ಆನಂದಾಂಡ ಐಡ್ದು ವಿಶೇಷವಾಯಿನಂಚಿನ ಬುಲೆ ನಮ್ಮ ಕಡಲ್ಡು ದೆಪ್ಪುನಂಚಿನೇನು ನಮ್ಮ ಇಡೀ ಆ ಲೋಕೊಡು ನಮ್ಮ ತೂಪ. ಒಂಜಿ ಪಾಲು ಮಣ್ಣಾಂಡ ಮೂಜಿ ಪಾಲು ಕಡಲು ನಮ್ಮ ಲೋಕೊಡು ಜಗತ್ತಡು ನಮ್ಮ ತೂವೊಂದುಳ್ಳ. ಅಂಚಾದುಪ್ಪುನಗ ನೆಲತ್ತ ಸಂಪಾದನೆ ಹಿಡಿದು ಹೆಚ್ಚಿನ ಸಂಪಾದನೆ ಆ ಕಡಲ್ಡುಂಡು. ಕಡಲ್ಡು ದುಮ್ಮುದ ಕಾಲೋಡು ಇನಿ ವಿಮಾನ ಬೈದುಂಡು ಬೇತೆ ಬೇತೆ ರೀತಿಡು ನಮ್ಮ ಆ ಬೊಂಬಾಯ್ದಂಚಿನ ಪರವೂರ್ದಂಚಿನ ಕಡೆಕ್ ಪೋಪ. ಆಂಡ ಒಂಜಿ ಕಾಲೋಡು ನಂಕ್ ಶಿಪ್ಪುಡು ಕಡಲ್ದ ಆ ಶಿಪ್ಪುಡು ಬೋಟುಲೇಡು ನಮ್ಮ ಬೇಲೆ ಮಲ್ತೊಂದಿತ್ತಿನಂಚಿನ ಆ ಮಂಜಿಲೇಡು ಬೇರ ಮಲ್ತೊಂದಿತ್ತಿನಂಚಿನೇನು ನಮ್ಮ ತೂಪ. ಮೂಲಿಕಾ ನಗರದಂಚಿನ ಆ ಒಂಜಿ ವ್ಯಾಪಾರ ಕೇಂದ್ರಲು ಆನಿದ ಅರಸೊತ್ತಿಗೆದ ಕಾಲೋಡು ಕಡಲ್ಡೇ ವ್ಯಾಪಾರ ಮಲ್ತೊಂದಿತ್ತಿನೇನ್ಲ ನಮ್ಮ ತೂಪ. ರಾಣಿ ಹಬ್ಬಕ್ಕನ ಕತೆ ಎಟ್ಲ ನಮ್ಮ ತೂಪ. ಅಂಚಿತ್ತಿನಲ್ಪ ಕಡಲ್ದ ಉಡಲ್ಡು ಮೀನ ಬೋಂಟೆ ಆ ಎಂಚಿನ ಐತ ಸಂಪ್ರದಾಯದಾದ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ doctor Y N Shetty ಹಿಡ್ದು ಆ ಶುರುವಾವಡು. ನಮ್ಮ ಘಟ್ಟದ ಮಿತ್ತಕ್ಲು ಪನ್ಪೇರು ನಿಗುಲು ಕರಾವಳಿದ ಜನಕ್ಕಲು ಮಾತ ಬುದ್ಧಿವಂತರು. ಉದಾಯಗಿಂದ ಕೇಂಡ ಪನ್ಪೇರು ನಿಗುಲು ಮೀನು ತಿನ್ಪಾರ, ಮೀನು ತಿನ್ಪಿನ ಹಿಡ್ದಾಕ್ಲ ನಿಗಲ್ನ ಬುದ್ಧಿಶಕ್ತಿ ಜಾಸ್ತಿ ಉಂಡು ಪನ್ಪುನ ಒಂಜಿ ವೈಜ್ಞಾನಿಕ ಸತ್ಯಲ ಉಂಡು ಐತ ಪಿರಾವಡು. ಅಪ್ಪನ ಪೇರು ಪೆತ್ತದ ಪೇರು ಹಿಡ್ದು ಬೊಕ್ಕ ಬರ್ಪುನವು ಮೀನು. ಒಂದು ಮೀನು ತಿನ್ನೊಂದಿನ ಅಕುಲು ಪನ್ವೇರು ಹೌದಾನೆ ಎಂಕಲೆಗ್ ಅಕುಲು ಬೋಡಿದ್ನಾಥ ಪೆತ್ತದ ಪೇರು ಉಂದೆನ್ ಮಾತ ಪರ್ಪೇರು. ಅಂಡ ನಮ್ಮ ಆಹಾರ ಈ ರೆಕಾರ್ಡ್ ಪಣ್ಲೆಕ್ಕನೆ ಕೃಷಿಟ್ಟು ಬರ್ಪುನ ಆಹಾರ ಹೊಡೆದು ಹೆಚ್ಚಿನ ನಂಗೆ ಕಡಲ್ ಅಥವಾ ಮೀನ ಬೋಂಟೆ ತಿಕ್ಕು. ನಾವು ಈ ಮೀನ ಬೋಂಟೆ ಅಂದದಾಗಿ ಪಂಡಿ ಪನ್ನಗ ಒಂಜಿ ಕಾಲೋಡು ಮೀನು ಪತ್ತನವು ಬೋಂಟೆ ಅದೇ ಇತ್ತು. ಈ ರೆಕಾರ್ಡ್ ಪನ್ಯ ಕೃಷಿ ಅವು ಕಸುಬಾದು ಪರಿವರ್ತನೆ ಬೊಕ್ಕದ ಕಾಲಘಟ್ಟ. ಮೀನ ಬೋಂಟೆನೇ ಮಲ್ತೊಂದು ಇತ್ತಿನಕುಲು ನಮ್ಮ ಇತ್ತೆಲ ಅಕಲ್ನ ಒಂಜಿ ವರ್ಗ ಮುಡಾಯಿ ಉಲ್ಲೇರು ಸಪಲಿಗೇರು ಅಂದ್ ಪನ್ಪೇರು ಅಕಲ್ಲೇನ. ಅಕಲ್ನ ಒಟ್ಟುಗು ಸಂಬಂಧಲ ಆಪುಂಡು. ಒಂಜಿ ಕಾಲೋಡು ಆ ಆ ವರ್ಗದಕುಲು ಕಡ ಕರೆಕ್ ಬತ್ತದು ಅಲ್ಪ ಮೀನು ಪತ್ತದು ಅವೇನು ವೃತ್ತಿಯಾದ ಸ್ವೀಕಾರ ಮಲ್ತೇರು ಪನ್ಪುನ ಇತಿಹಾಸ ಪನ್ಪುಂಡು. ಅಂಚ ಮೀನು ಇತ್ತ ಮಸ್ತ್ ಬದಲಾವಣೆಲು ಪೂರ ಆತನು ವೈಜ್ಞಾನಿಕವಾದ ಇತ್ತಿನ ಮೀನು ಪತ್ತುನಂಚಿನ ವ್ಯವಸ್ಥೆ ಆದಿತ್ತನು. ಅಂಡ ಒಂಜಿ ಕಾಲೋಡು ಅವೇನು ಕಡಲ ಕರೆಟ್ಟೆ ಉಂತುದು ತೂದು ಆ ಬೊಲ್ಲಿದ ಬೆರಿ ಪತ್ತೊಂದು ಪೋದು ಕಡಲಿಗೆ ಮೈಲುಗಟ್ಟಲೆ ದೂರ ಪೋದು ಪಿರ ಬರೊಂದಿತ್ತೇರು. ವಾಲಿ ಇತ್ತಿದ ದುರ್ಬೀನ್ ಲಜ್ಜಿ ಓಲ ಇಜ್ಜಾಂದ ಬರ್ತು ಇಂಚಿನ ಕಡೆಟೆ ಮೀನು ತಿಕ್ಕೊಂಡು ಇಡೆಗೆ ಪೋ ಬಲೆ ಪಾಡುಂದಾಂಡ ಇಂಚಿನ ಮೀನು ತಿಕ್ಕೊಂಡು ಅನ್ಪುಣ ಒಂಜಿ ಮಲ್ಲ ಅನುಭವದ ಹಿರಿಯರ್ನಾಕ್ಲು ನಮ್ಮ ಕರಾವಳಿಡ್ ಕಡಲ ಕರೆಟ್ ಇತ್ತೇರು. ಅಂಚಿನ ಅನುಭವಲೇನ ಇತ್ತೆ ಮಾತ ಫಿಶ್ ಫೈಂಡರ್ ಮಾತ ಬೈದನು. ತಿರ್ತು ಅವಿನ ಜಪಡಾಂಡ ಒಲ್ಪ ಮೀನುಂಡು ಇಂಚಿನ ಮೀನುಂಡು ಬದಲ ತೋಜುಂಡು. ಅಂಡ ಅಂಚಿನ ಅನುಭವ ಇತ್ತಿನಂಕುಲು ಅಕಲ್ನ ಕಿರಿಯರ್ನಗಲ ಇತ್ತ ಶೋಭೇಂದರ್ ಅಂಚಿನಗಲಿಗೆ ಕೊರ್ತಿನ ಅಂಚಿನ ಅನುಭವದ ಕೆಲವು ವಿಚಾರಗಳೇನು ಪ್ರಾಯಶಃ ಮೂಲು ಪಂಡೆರಡ ನಮ್ಮ ಜನಕುಲೆಗಳ ಒಂಜಿ ವಿಷಯ ತಿಕ್ಕಿತ್ತೆ. ನಂಗೆ ಕೈರಂಪೊಡಿ ಉಂಡು, ಮಲ್ಲರಂಪೊಡಿ ಉಂಡು, ಐಡ್ ಬೊಕ್ಕ ಬಲೆಟ್ ಒಂಜಿ ಆತ ಉಂಡು, ಕನ್ನಿ ಬಲೆ ಉಂಡು, ಮಾಟಿ ಬಲೆ ಉಂಡು. ಒಂದು ಮಾತ ಐಟ್ ಓವು ಬಲೆಟ್ ಓವು ಮೀನಿನ ಪತ್ತರೆ ಆಪುಡು ಪನ್ಪಿನಾಲ ಮಲ್ಲ ಅನುಭವ ಐತ ಪಿರಾವುಡು ಉಂಡು. ಅಂಚಿನ ಪಿರಾಕುದ ಒಂದೆಡ್ದು ಪ್ರಾಯಶಃ ಈ ಮೀನ ಬೊಂಟೆನ ಸುರು ಮಲ್ತಂಡ ಎಡ್ಡೆ ಅಂತ. ಐತೆ ಶೋಭೇಂದ್ರ ಸಸೈತ್ಲು ಕಡಲ್ದ ಬರಿಟ್ ಆ ಬದುಕು ಮಲ್ದಿನಾರ್. ಅಕಲ್ನ ಹಿರಿಯರು ಕಡಲ್ದ ಬೇಲೆ ಮಲ್ತೊಂದಿತ್ತಿನ ಅಕಲು ಮೇರ್ಲಾ ಇಟ್ಟು ಮಲ್ದಿನಾರ್. ಅಂಚಾನಗ ಇಂಕುಲು ಒಂಜಿ ಅಜಿಪ ವರ್ಷದ ಪಿರಾವು ಪೋಂಡ, ಒಂಜಿ 55 ಅಜಿಪ ವರ್ಷದ ಪಿರಾವು ಪೋಣುಂದಾಂಡ ಮುಕ್ಕ ತೊರ್ತಾಲು ನಮ್ಮ ಸುರ ಒಂದೆಡ್ದು ಹೊಸಬೆಟ್ಟುಡ್ದು ಅಂಚಿ ಪೋನಾಗ ಸಾಧಾರಣ ಕಡಲ ಬರಿಯ ಎಂಕುಲು ಶಾಲೆ ಪೋಂದು ಪುನಂಚಿನ ಪೊರ್ತುಡು ಮರಟ್ಟು ಪತ್ತೊಂದು ಎತೋ ಮರ್ಪು ನೀರು ಮುಟ್ಟಲ ನಿನ್ನೊಂದು ಪೋತಿನಂಚಿನ ಅಲ್ಮಗ ಉಂಡು. ಆ ಮೀನು ಪತ್ತುನಂಚಿನ ಅಪಗ ರಂಪಣಿ ಒಯ್ಪುನ ಪೊರ್ತುಡು ಆ ಮುಕ್ಕ ಪ್ರದೇಶೋಡು ತುಣುಂದಾಂಡ ಅಲ್ಪ ಎಂಕುಲು ಶಾಲೆ ಕ್ಲಾಸ್ ತಪ್ಪಾದ ಜೋಕುಲು ಒಟ್ಟುಗು ಪೋದು ಆ ಮೀನು ಪೆಜ್ಜಿದ ಕರೆ ಒಂದಿತ್ತ ಒಂಜಿ ತರುಬೂತಾಯಿ ದೆತ್ತದ ರಂಪೊಣಿ ಹಿಡ್ದು ಮಿತ್ತು ಪಾಡ್ನಾಗ ಕುರ್ಚಿ ಕುರ್ಚಿ ಮೀನು ರಂಪೊಣಿ ಹಿಡ್ದು ಮಿತ್ತು ಪಾಡ್ನಾಗ ಅವು ಮಿತ್ತು ಒಯ್ತದ ಪಾಡ್ನಾಗ ಪೊಯ್ಯೇಡು ಅವು ನಲಿಪುನ ಪೊರ್ಲು ತುಣುಂದಾಂಡ ಬಾನದ ಬೊಲ್ಲಿ ತಿರ್ತು ಬೂರ್ದು ನಲಿತಿಲಕ್ಕ ತೋಜೊಂದಿತ್ತಂಡು. ಅವೇನು ಪೆಜ್ಜರೆ ಪೋದು ತೊರಕೆದ ಬೀಲದ ಪೆಟ್ಟು ತಿಂತಿನಲ ನೆನೆಪುಂಡು. ಅಂಚಿತ್ತಿನ ಅಲ್ಮಗಳು ಅವು 50 ವರ್ಷದ ಪಿರಾವು ಕಡಲ ಬರಿಟ್ ಇತ್ತಿನವು ಇತ್ತೆ ಇಜ್ಜಿ. ಅಂಡ ಶೋಭೇಂದ್ರ ಸಸೀತಲು ಮೊಕಲ್ನ ಆ ಹಿರಿಯರ್ನ ಕಾಲುಡ್ದಿಂಚಿ ಅಕುಲು ತೂವೊಂದು ಬೈದಿನ ಬೇತೆ ಬೇತೆ ಬಲೆ ಇಟ್ಟಿತ್ತೆ ಡಾಕ್ಟರ್ ಪಂಡಿಲೆಕ್ಕ ಆ ಮೀನು ಪತ್ತೊಂದಿತ್ತಿನ ಅರ್ನ ಅನುಭವಲೇನು ಕೇನ್ಕ ಇತ್ತೆ ನಂಗೆ ಪರಂಪರೆತ್ತ ಒಂಜಿ ಸಾಂಪ್ರದಾಯಿಕ ಮೀನುಗಾರಿಕೆ ಬೊಕ್ಕ ಇತ್ತದ ಮೀನುಗಾರಿಕೆ ಎಂಚ ಬದಲಾವೊಂದು ಬತ್ತಂಡು ಪನ್ನೆ. ನಮಸ್ತೆ. ಬಹುಶಃ ಸಬ್ಜೆಕ್ಟ್ ವಿಷಯನು ಕೋರಿನಿ ಮೀನುಗಾರಿಕೆ ಬೋಂಟೆದ ಮಚ್ಚಿ ಶಿಕಾರಿ ಪನ್ಪಿನೇ ಶಬ್ದಲು ದುಂಬುಲ ಇತ್ತುಂಡು. ಬೊಕ್ಕ ಸರ್ ಪನ್ ಲೆಕ್ಕನೆ ಸಪ್ಪಲಿಗರೆಲ್ಲ ಮೀನು ಪತ್ತು ಅಂತೇರು. 125 ವರ್ಷೋಡು ದುಂಬು ಮೊಗೇರೆ ಪನ್ಪಿನನೆ ಪಕ್ಕ ಮೊಗವೀರಾಂಡ್ ಮೊಗೇರೆ ಉಪ್ಪನಗ ಸಪ್ಪಳಿಗ ಗಾಣಿಗ ಶೇರಿಗಾರ ಮೊಗೇರ್ನೊಟ್ಟಿಗೆ ಎತ್ತೇರು. 125 ವರ್ಷೋಡು ಬಕ್ಕ ಆ ಪಂಗೊಡಲಿಗೆ ಪೂರ ಜಾತಿ ಕೊರಿಯರು. ಅದಾಗ ಮರಕಲೆರ್ನ ವೃತ್ತಿ ಅವು ಮರತ ಕೆಲಸ ಮಲ್ಪುನ, ಗಾಣಿಗೇರು ಎಣ್ಣೆದ ಮಲ್ಪುನ, ಅವು ಬೂತಾಯ್ದ ಎಣ್ಣೆ ಉಪ್ಪು ಬೊಕ್ಕ ಐಕ್ ಪಡವು ಕೋರ್ಪಿನಂಚಿನ ಎಣ್ಣೆ ಒಂದು ಪೂರ ಗಾಣಿಗದಕ್ಲು ಗಾಣಿ ಗಾಣಿ ಗಾನೋಡು ಮಲ್ತದ್ದು ಐಟು ಮಲ್ತೊಂತಿನ ಆಗಲೇ ಗಾಣಿಗೇರು ಅಂತ ಪನ್ಪಿ ಲೆಕ್ಕ. ಬೊಕ್ಕ ದೈವದ ಕೆಲಸ ದೈವ ಭೂತದ ಒಂದು ಆರಾಧನೆದ ಬೊಕ್ಕ ಎಂಕಲ್ ನೆಟ್ಟೆ ಅವು ಪಾಲಿದ ಲೆಕ್ಕ ಬೊಕ್ಕ ಪಂಗಡ ಅಂಡ್ ಒಂದು ಶೇರಿಗಾರನಕಲ್ ಮೂಲತಃ ಮೊಗೇರೇರು ಯಾದಿತ್ತೇರು ಐಕ್ ಬೋಡ್ತಿನಂಚಿನ ದಾಖಲೆ ಉಂಡು. ಅಂಡ ಮೊಗೆ ಮೊಗ್ಗವೀರರ್ನ ಬದುಕದ ಅಂಚಿ ವಿರಾವುಡು ತೋರೆ ಪೋಣುಂದಾಂಡ ಎಂಗ್ಲಿಗ್ ಆಧಾರ ತಿಕ್ಕುನು ಕೋಲುಡು ಐಕ್ ತುಜಿನ ಮಲ್ತದು ಐಟು ಕೋಲುಡು ಪತ್ತೊಂತೇರು ಐಟು ಬಕ್ಕ 3 ನೋಟು ಮಲ್ತದು ಪತ್ತೊಂತಿನಂಚಿನ ಸಮಯ. ಅದಾಗ ಮೊಗ್ಗವೀರರು ನೌಕಾ ಸೇನೆಡು ಕೆಲಸ ಮಲ್ದಿನ ಇತಿಹಾಸ ಉಂಡು ಮುಲ್ಕಿದ ಅರಸುಲೇರ್ನ ಟೈಮ್ ಉಡ್ದಿಂಚಿ ಅಂಚಾದ ಅವು ಒಂದೇನು ಒಂಜಿ ಐಕ್ ಪಾರ್ಟ್ ಟೈಮ್ ಏನ ಪನ್ಪ ನಮ್ಮ ಬದಲಿ ವ್ಯವಸ್ಥೆ ಮೀನುಗಾರಿಕೆ ಪತ್ತೊಂತೇರು ಜೀವನ ಪೋರೆ. ಆ ಟೈಮುಡು ನೌಕರ್ನೊಟ್ಲ ಕೆಲಸ ಮಲ್ತೇರು, ಅರಬೇರ್ನೊಟ್ಲ ಕೆಲಸ ಮಲ್ತೇರು. ಅಂಚಾದ ಅಂಬೋಡ್ಲ ಐಟ್ ಆ ಶಬ್ದಲು ಬರ್ಪುಂಡು ಅರಬಿ ಶಬ್ದಲು ಅಂಬಲ್ ಅಂಬೊಲ್ವೆಡೆ ಪನ್ನಗ ಅವು ಪಡವನು ಮಿತ್ತು ಜಾರವನಗ ತಿರ್ತು ಒಯ್ಪನಗ ಬೊಕ್ಕ ಮೀನನ್ನು ಪಾಡ್ನಗ ಐತ ಬೇನೆ ಬೆಸರ್ನು ಆ ಅಂಬದ ಮುಖಾಂತರ ಪಂಡದ ಕಳೆ ಒಂದಿತ್ತೇರು ಉರುಪು ಕೊರೊಂದಿತ್ತೇರು ಆ ಟೈಮುಡು ರಂಪೊಡಿ ಟೈಮುಡು. ಬೊಕ್ಕ ರಂಪೊಡಿ ಪನ್ಪಿನ ಆ ಪದ ಬೈದಿನಿ ಒಂಜಿ 400-500 ವರ್ಷಡು ಕ್ರೈಸ್ತನ ಗೋವಾದ ಕ್ರೈಸ್ತ ಪಾದ್ರಿ ಮಲ್ದಿನಂಚಿನ ಆ ರಂಪಣಿದ ರಂಪಣ್ ಪೋರ್ಚುಗೀಸರ್ ರಂಪಣಿದ ಆ ಕಲ್ಪನೆ ರಂಪನ್ ಪನ್ಪುಣ ರಂಪಣ್ ಪನ್ಪಿನ ಶಬ್ದನೆ ರಂಪಣಿ ಬಂದು ಬಕ್ಕ ಬತ್ತುಂಡು. ಐಕ್ ಎಂಕಲ್ ಪಡ ಒಂದುಲ ಪನ್ಪ ಅವೇನು ಒಂಜಿ ಊರುಡು ಸಾಧಾರಣ ನಂಗೆ ಮೂಜಿ ಜಿಲ್ಲೆ ಅಜಿಪತ್ತ ಮೂಜಿ ರಂಪಣಿಲಿತ್ತುಂಡು. ಸಸಿತುದ ಊರುಡೆ ನಾಲ್ ರಂಪಣಿನ ಬುಡೊಂದಿತ್ತೇರು. ಐಟ್ ಊರ್ದನೆ ರಡ್ಡ್ ರಂಪಣಿ ಇತ್ತೇರು. ಅಂಚ ಆ ಒಂಜಿ ರಂಪಂಡು ಒಂಜಿ 75-100 ಜನ ಮಿನಿಮಮ್ ಐಟ್ ಕೆಲಸ ಮಲ್ತೊಂತೇರು. ಸರಿಯಾಯಿನ ಪಾಲ್ ಸರಿಯಾಯಿನ ಉತ್ಪತ್ತಿನ ಪತ್ತೊಂದು ಅಕ್ಲು ಪಾಲ್ ಪಟ್ಟು ಮಲ್ತು ಜೀವನ ಮಲ್ತೊಂತೇರು. ನೆತ್ತ ಒಂಜಿ 5 ಪಟ್ಟು ಪಾಲನ್ನು ದೇವರಿಗೆ ದೇವಸ್ಥಾನಕ್ಕೆ ಪೊರೋ ಕೊರೊಂದಿತ್ತಿನ ಐಟದ ಹತ್ರ ಅದು ಬಂಗಾರ ಬದ್ದೆಲ್ಲ ಐಟೇ ಮಲ್ತದ ಕೊರೊಂತೇರು, ಪರಕೆ ಪಣ್ಣೊಂತೇರು. ಆ ಪರಕೆ ತಕ್ಕಾದ ಮೀನ್ಲ ತಿಕ್ಕೊಂದಿತ್ತಡು. ಬಹುಶಃ ಮೂಲು ಒಂಜಿ ಮರಕಲೆಯರು ಅಕ್ಲು ಕೃಷಿಕರಾದ್ಲ ಜೀವನ ಮಲ್ತೇರು, ನೇಕಾರರಾದ್ಲ ಜೀವನ ಮಲ್ತೇರು, ಮೀನುಗಾರಿಕೆಲ್ಲ ಜೀವನ ಮಲ್ತಿನ ಇತಿಹಾಸ ನಂಗೆ ತೋಜುಂಡು. ಕೇಯ್ಟ್ ಕೇಯ್ತ ಲೆಕ್ಕನೆ ಅವಳು ಪರಂ ಮುಂದ್ ಬಂದು ಒಂಜಿ ನೇಜಿನ ತರಂ ತಲಂಬು ತಲಂ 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 ಪನ್ಪಿನ ಅವೇನು ನೇಜಿ ಲೆಕ್ಕ ನಡ್ತದೆ. ಅವೇನು ಐಟ್ ಬಕ್ಕ ಕುರಿಪಾದು ಐತ ಮಿತ್ತದ ನಾರನ್ ಗೆತ್ತದು, ಅವೇನು ಜಾಯಿಂಟ್ ಮಲ್ತದು, ಅವೇನು 100 ನೂಲು ಪನ್ಪೇರು. ಅವು ಒಂಜಿ ಅರ್ಧ ಒಂಜಿ ವೃತ್ತಾಕಾರ ಉಪ್ಪುಂಡು, ಐಟ್ ಒಂಜಿ ಕೋಲು ಉಪ್ಪುಂಡು. ಐಕ್ ಕಡೆ ತಿರ್ಗಾದ ನೂಲು ಗೆತ್ತು ಅಂತೇರು, ಐಟ್ ಬಕ್ಕ ಕೈಕ್ ಪಾಡು ಅಂತೇರು, ಐಟ್ ಬಲೆ ಕಟ್ಟು ಅಂತೇರು. ಆ ಪೂರ ಏತ್ ಪಡ್ಡ ಇರುವ 15 ಮರ್ಪು ಮುಟ್ಟಲ್ಲ ಬಲೆ ಪೋಂಡು ನಡ ಸುರುಟ್ ಆಲದೊಪ್ಪುಂಡು. ಬಲೆ ಪೋಂಡು ನಾವು ತಯಾರಿ ಮಲ್ತೊಂದು ಒಂಜೊಂದು ಜಿಲ್ಲೆ ಅಕಲೆ ಅಕಲೆ ಕೊರ್ದು ಉದ್ದದ ಆತೇ ಕೂಡ 15 ಮರ್ಪುದ 10 ಮರ್ಪುದ ಅಡಿಕ್ ಪೋಪಿನಾತ್ ಬಲ್ಲೆ ಮಿತ್ತಗ್ಲ ಉದ್ದೋಗ್ಲ ಕಟ್ಟದು ಪೀಸ್ ಪೀಸ್ ಕಟ್ಟದು ಜಾಯಿಂಟ್ ಮಲ್ತೊಂದು ರಂಪಣಿ ಪನ್ಪಿನ ಒಂಜಿ ಕಲ್ಪನೆಯನ್ನು ಮಲ್ತೊ ಅಂತಾರೆ. ಐಟದ ಹತ್ರ ಅದು ರಡ್ಡ್ ಸೈಡ್ ಲೈಕ್ ಮೂಜಿ ಓಡಬೋಡು ಸುರುಟು. Hello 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 ನಮಸ್ತೆ. ನಮಸ್ತೆ ನಮಸ್ತೆ ಬನ್ನಿ. ಮೀನ್ದ ನಾಲ್ ಜನಕ್ಲ ಸೊಲ್ಮೇಲು ಸೊಲ್ಮೇಲೆ ಸೊಲ್ಮೇಲೆ ಮೀನ್ದ ಸುದ್ದಿ ದೆಪ್ಪುನ ಮೀನ್ದ ದೀತಾರದೇನಿ. ಹ್ಮ್ ಹ್ಮ್ ಬಾರಿ ಖುಷಿ ಅಣ್ಣ. ಇಲ್ಲಾಡ್ ಕಜಿಪುದಾದ ಕಜಿಪು ಮೀನು ಬೆರಕೆದ ಪನ್ಲೆ ಬೆರಕೆದ ಮೀನೆಡ್ಡೆ ಬೆರಕೆದ ಬೆರಕೆದ ಮೀನು ದಾರಿ ಗೊತ್ತನೆ ದುಂಬೊಂಜಿ ಉಂದು ಇತ್ತನತೆ ಕಡಲಾಯಿ ಮಡಲಾಯಿ ಬೊಕ್ಕೆಲಾಯಿ ಯಾಮನ್ಪಿನಿ ದುಂ ಬೊಕ್ಕ ಇತ್ತೆ ಉಂಡದೆ ದುಂಬುದ ಮೀನತ್ತಿ ಇತ್ತೆದ ಮಾತ್ರ ಮೀನುಲು ಮಾತ್ರ ಕೆಲವು ಹೊಸ ಹೊಸತ್ತು ಮೀನುಲು ಉಂಡು. ದುಂಬು ಅವನ್ ನಮ್ಮ ತೂದು ಇಜ್ಜ ಓಬ್ರ ಇತ್ತೆದ ಇಂಚಿನ ಮೀಲುಗೆ ಡಿಸ್ಕೋ ಬೊಕ್ಕ ಮುರಿ ಅವೇ ಮುರಿ ಮೀನು ಅವ್ ಮದಮಾಲ್ ಮೀನು ದುಂಬು ನಮ್ಮ ತಿನ್ಪುಜ ಬ್ಯಾಟ್ ಮೀನು ಓ ಬ್ಯಾಟ್ ಮೀನಿಂದ ಉಂಡು ಅಂದ ಅಂದ ಅತ್ತಿ ಇತ್ತೆ ಇಂಚಿನ ಗೊತ್ತೇನೆ ಇತ್ತೆದ ಮೀನ್ಲೆದ ಪುದಾರೆ ಬೇತೆ ದುಂಬುದ ಮೀನ್ದ ಪುದಾರೆ ಬೇತೆ. ದುಂಬುದ ಮೀನ್ದ ಒಂಜಿ 10 ಪುದಾರ್ ಬರ್ಲೆಕ್ಕ. ದುಂಬುದ ಮೀನು ಬೂತಾಯಿ, ಬಂಗುಡೆ, ಎಟ್ಟಿ, ದೆಂಜಿ, ನಂಗ್, ಕೊಡ್ಡೇಯಿ, ಕಡುವಾಯಿ, ಬೊಕ್ಕ ಒಂದು ಮಾಲಾಯಿ ಮೀನು, ಬೊಕ್ಕ ಒಂದು ತಾಟೆ, ತೊರಕೆ, ಬೊಕ್ಕ ಒಂದು ಎಂಚಿನ ಗೊತ್ತ ಬೀಲೋಡ್ ಬರ್ಪಿನ ಒಂಜಿ ಮೀನ್ ಐತ ಬೀಲದ ಮೇಟ್ ಪಡಸ್ ಬರ್ಪುಡು ಓಡ್ಬತ್ತಿ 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 ಕುರ್ಚಿ ನಂಗ್ ಕಲ್ಲೂರು ಕಲ್ಲೂರು ಕುರ್ಚಿ ನಂಗ್ ತುಂಬುದ ಬಂಗುಡೆ ಇತ್ತೆ ದುಂಬುದ ಬಣ್ಣ ಬಂಗುಡೆ ಇತ್ತೆಲ್ಲ ಬೂತಾಯಿ ಅವೇ ಇತ್ತೆಲ್ಲ ಬಂಗುಡೆ ಅವೇ ಆಂಡಲ ಇತ್ತೆ ಮಾತ ಹೊಸ ಹೊಸತ್ತು ಮಾತ ಮೀನುಲು ಉಂಡದೆ ಅಂದ ಆ ಮೀನು ಎಂಕುಲ ದುಂಬು ತೂತುಜಿ. ದುಂಬುದ ಮೀನುಗಾರಿಕೆಡ್ ಬರಿತ ಮೀನುಗಾರಿಕೆ ಹೆಚ್ಚಾತುಂಡು. ದೂರದ ಡೀಪುಗಾದು ಮಸ್ತ್ ದೂರ ಪೋದು ಕಲ್ಲದ ಪಾಟಡು ಪತ್ತು ನಂಚಿನ ಮೀನು ಇತ್ತುಜಿ ಮಸ್ತ್ ದೂರ ಪೋಂತುಜಿ. ಇತ್ತೆ ಮೆಕನೈಸ್ಡ್ ಪಂದ್ ಯಾಂತ್ರಿಕ ಯುಗೋಟು ಅಡೆಗೆ ಪೋದು ಐಟದ ಮೀನಿನ ಪತ್ತೊಂದ್ಲ ಬರ್ಪೇರು. ಅಂಚ ಐಕ ನಂಗೆ ಬಗೆ ಬಗೆ ಅಂತ ಮೀನು ತಿಕ್ಕುಂಡು ಜಾಸ್ತಿ. ಇತ್ತದ ಮತ್ತ ಮೀನ್ದ ಪುದಾರ್ಕೆ ಎನ್ನಾಗ ನಿಂಡೈತಿ ಆವಕ್ಕ ಸೊಲ್ಮೇಲು ಸೊಲ್ಮೇಲು ಇನಿ ದಿಂಜ ಜನ ಮೀನು ಕಾತೊಂದುಲ್ಲೇರು ತುಕ ಇತ್ತೆ ಶೋಭೇಂದ್ರ ಸಸಿತ್ಲು ಪಂಡಿಲೆಕ್ಕನೆ ಆನಿ ಪೋರ್ಚುಗೀಸರ್ನ ಕಾಲುಡು ಆ ರಂಪಣ್ ಪನ್ಪಿನಾಯೆ ಒಂಜಿ ಸಮೂಹ ಮೀನುಗಾರಿಕೆದ ಕಾನ್ಸೆಪ್ಟ್ ಕೊರ್ನಿ. ಐಡ್ದುಂಬು ಇಂಚೆನೆ ಸಿಂಗಲ್ ಓಡುಲಿಡ್ ಅತ್ತಂದಾಂಡ ಅಕುಲು ಆ ಸಮೂಹ ಮೀನುಗಾರಿಕೆದ ಪದ್ಧತಿ ದುಂಬಿಜ್ಜಾಂಡ್ ಅಕುಲಕುಲು ಇಂಚೆನೆ ಮೀನು ಪತ್ತೊಂದಿತ್ತಿನ ಅಂಚಿನ ಒಂದು ಇರು ತಲಂಬುದ ನೂಲು ಮಾಡ್ತದೆ. ಐಡ್ದು ಬೊಕ್ಕ ದಾದಾಣ ಪನ್ನಾಗ ಅಕುಲು ಆ ಸಮೂಹ ಮೀನುಗಾರಿಕೆದ ಕಾನ್ಸೆಪ್ಟ್ನ ಪರಿಕಲ್ಪನೆ ಕೊರ್ದು ಐಡ್ದು ಬೊಕ್ಕ ಇಡೀ ಪಟ್ನ ಪಟ್ನ ಊರು ಊರು ಸೇರ್ದು ನಿಕುಲು ಎಂಜಿನಾಣ ಪನ್ಕೆಂಡ ಆ ರಂಪಣಿದ ಒಂದು ಬತ್ತದು. ಆ ಸಮೂಹ ಮೀನುಗಾರಿಕೆಗೆ ರಂಪಣಿಂದ ಪುದರ್ ಬರ್ರೇನೆ ಆ ರಂಪಣ್ ಕಾರಣ ಆನಿಸ ರಂಪಣ್ ಕಾರಣ ಅದೇ ಅಂದೆ ಡಾಕ್ಟ್ರೆ. ಇತ್ತೆ ಸುರುಟು ದಾದ ಮಲ್ತೊಂದಿತ್ತೆರ್ ಪಣ್ಣಗ ನಮ್ಮ ಇತಿಹಾಸ ತೋಣುಂದಂಡ ಈ ಮರನ್ ನೀರಿಗೆ ಪಾಡ್ನು ನುಂಗೆಲ್ ಮರ ನೀರು ಪಾಡ್ದು ಐತ ಮೇಲಿಡು ಕುಲ್ಲು ಕುಕ್ಕುದ ಮರ ಕುಲ್ಲುದು ಕಾರುಡು ವಚ್ಚುನು ಕಾರುಡು ವಚ್ಚಿದು ಪೋದು ಮೀನು ಬತ್ತನಂಚಿನ ಕ್ರಮ ಇತ್ತು. ಈ ಕಾರುಡು ವಚ್ಚಿನಾಗ ಮೀನು ತುಚ್ಚುನ ಈ ಅಪಾಯಗೋಸ್ಕರ ನಡುಟು ಗುರಿ ಮಲ್ತದು ಕಾರುನು ಉಲಾಯ್ದಿ ಈ ಹಿಸ್ಟ್ರಿನ ತೋಣುಂದ ಅಂಚ ಅಲ್ಪ ಓಡ ತೋಡ್ದು ಕಲಾಯನಂಚಿನ ಓಡ ಆ ಓಡೋಡ್ದು ಬಕ್ಕ ನಂಗೆ ಬೋಡಿತಿನಾತ್ ಕಡಲ್ದು ಪೋಪಿನಂಚಿನ ಪಡವ ಆವಡು ನಗ ಆವಡು ಮಚ್ಚ ಆವಡು ಇಂಚಿನ ಬೇತೆ ಬೇತೆ ಪುದಾರ್ಡು ನಂಗೆ ತಿಕ್ಕೊಂಡು ಐಟು ವ್ಯಾಪಾರ ಎಲ್ಲ ಮಲ್ತೊಂದು ಇತ್ತೆ ಅవి ಐದು ಬಕ್ಕ ಇತ್ತೆ ಮಸ್ತ್ ಇವರು ಆ ರೆಕಾರ್ಡ್ ಪನ್ ಲೆಕ್ಕನೆ ಈ ಪಡ್ಡೈದಕ್ಕಲು ಮುಡಾಯಿ ಬತ್ತದು ಕಂಡ ವಯಸ್ಸೊಂದು ಅಕಲೆ ಕೃಷಿಲ ಇತ್ತುಂಡು ಎಂಕುಲು ಎಲ್ಲಿ ಪುನಗ ಅಲ್ಪ ಕಂಡ ವಯಸ್ಸೊಂದು ಐಟು ತಲಂಬು ಬಿತ್ತದು ತಲಂಬುದ ಅವನೇನು ಮಲ್ತದು ಬುಲೇನ ಬಕ್ಕ ಅವೇನು ಕಟ್ತದು ನೀರಿಡು ಪಾಡ್ದು ಐತ ನಾರು ಒಯ್ತದು ಬಲ ಕಟ್ಟೊಂದಿತ್ತಾರೆ. ಐಕ್ ಒಂಜಿ ಬಣ್ಣ ಕೊರ್ರೆಗೆ ಪನ್ಪು ಪನ್ಪುನ ಒಂಜಿ ಮರತ ಮರತ ಕೆತ್ತೆನ ಆ ಪನ್ಪುದ ಒಂದೆಟ್ಟು ಬೇಯ್ಪಾದು ಐಟು ಮುರುಕಾದು ಬಣ್ಣ ಕೊರೊಂದಿತ್ತಿನ ಒಂಜಿ ಕಾಲ ಇತ್ತಂದು. ಬೊಕ್ಕ ಬಲ್ಲು ಅಂಚನೆ ಇತ್ತ ರಂಪಣಿ ಪರೆಗೆ ಲಮ್ಮಾಯಿದ ಬಲ್ಲು ಇತ್ತು ತೋರ ತೋರದ ಈರ್ನ ಕಡಬೆಲ್ಲ ಅಲಾದಿತ್ತುಂಡು ಲಮ್ಮಾಯಿದ ಬಲ್ಲು ಇತ್ತುಂಡು ಒಂದೆಟ್ಟು ಮಾತ ಓಡ ಕಟ್ರೆಗೆ ಇತ್ತೆ ದುಮ್ಮು ಮರತ ಓಡನೆ ಇತ್ತು ಇತ್ತ ಫೈಬರ್ದ ಓಡ ಮಾತ ಬತ್ತುಂಡು. ಆ ಮರತ ಓಡ ಕಟ್ಟುನಾನೇ ಒಂಜಿ ಮಲ್ಲ ವಿಷಯ ಆದಿತ್ತು ಇತ್ತ ಮರಣಿ ಇರು ತೂದಿಪ್ಪರೆ ಆ ಮರತ ಓಡನ್ನು ಕಟ್ಟದು ದುಮ್ಮುದ ಇತಿಹಾಸದ ಒಂದೇನು ಕುಡಾರ ಮಲ್ತದ್ದು ಬೇತೆ ಪರದೇಶಕ್ಕೆ ವ್ಯಾಪಾರ ಮಲ್ಪನಂಚಿನ ಒಂಜಿ ಪಡವು ಕಟ್ಟದು ಕೊನೆಯದಿತ್ತೆ. ಅವು ಆ ಪಡವು ಕಟ್ಟನೆ ಕೆಲವು ನಾರು ಕಟ್ಟದು ಐದು ಬಕ್ಕ ಐಕ್ ಬೀಜದ ಎಣ್ಣೆ ಕೊರ್ದು ಅವೇನು ಕಬ್ಬೆ ಬಾದು ನುಂಗಾದು ಇತ್ತ ಅವ್ರು ಈ ರೀತಿ ಪಟ್ನ ಅಂತ ಬಂಟಾರು. ಈ ಪಟ್ನ ಬಂದ್ಬಿಡೋ ಇಂಚ ಬತ್ತಂದು ಬಂದಾಗ ಮುಡಾಯಿಡಿತ್ತಿನಕಲು ಈ ಮೀನ ಬೌಂಟೆ ಬಂದ್ಬಿಡೋ ಕಸುಬುನು ಮಲ್ಪೊಳಗ ಅಕುಲು ಈ ತಾತ್ಕಾಲಿಕವಾದ ಇತ್ತಿನ ಒಂಜೊಂಜಿ ಒಂದೇನು ಕಟ್ಟೊಂದಿತ್ತಾರೆ ಐಕ್ ಪಟ್ಟು ಎಂದು ಮನ್ಪೇರು. ಆ ಪಟ್ಟಿಡ್ದು ಒಂಜಾತ್ ಪಟ್ಟು ಕಟ್ಟದು ಅಲ್ಪ ಅಗಲು ಕುಲ್ಲುದು ಮೀನು ಪತ್ತದು ಅವೇನು ಮಾರ್ದು ಆ ಅಂಚ ಆ ಪಟ್ಟು ಪನ್ಪುಣ ಶಬ್ದ ಹೊಡ್ದು ಪಟ್ಟುನ ಪನ್ಪುಣ ಬತ್ತುಡು ಪನ್ಪುಣ ಇತಿಹಾಸಕಾರರು ಪನ್ಪೇರು. ಅವೇ ಲೆಕ್ಕ ಅಗಲು ಕುಲ್ಲರೆಗ ಪಟ್ಟು ಕಟ್ಟಿಯರಡ ಓಡನು ಮರಿಯೊಲಗು ಬರ್ಸ ಬುರುಂದಾಂಡ ಓಡ ಕುಂಬಾಪುನು ಐಕ್ ಒಂಜಿ ಓಡ ಗುಂಡಾರ ಅಂದಿತ್ತು ಐಕ್ ಒಂಜಿ ಮಾಡ ಕಟ್ಟದು ಆ ಚಪ್ಪರ್ ಕಟ್ಟಿ ಲೆಕ್ಕನ ಐಕ್ ಓಡ ಗುಂಡಾರ ಅಂತ ಪನ್ಪೇರು. ಐತು ಉಲಾಯ್ಡ್ ಓಡನು ಮರಿಯೊಲಗು ದೀಪನಂಚಿನ ಒಂದು ಮಾತ ಕ್ರಮ ಅನಾದಿ ಕಾಲೊಡ್ದಿಂಚಿ ಬೈದಿನ ಇತ್ತ ಮಸ್ತ್ ಬದಲಾವಣೆ ಆಂಡ್ ಇತ್ತ ಫೈಬರ್ ಬೋಟ್ ಬೈದುಂಡು ಇಂಜಿನ್ ಬೈದುಂಡು ಅಂಚೆ ಕಡೆ ಆರು ಪಣ್ಲೆಕ್ಕನೆ ಮೆಲ್ಗ್ ಬರ್ಪುಂಡು ಮೆಲ್ಗ್ ದುಮ್ಮೆ ಎಂಕುಲು ತೂತುಜ they ಪನ್ನಗ ಡೀಪ್ ಸೀ ಫಿಶಿಂಗ್ ಅಂದುಂಡು ಕಡಲು ಮಸ್ತ್ ದೂರ ಮಟ್ಟ ಇತ್ತ ಆರು ಪಂಡೇರು ದುಮ್ಮದ ಸಾಂಪ್ರದಾಯಿಕ ಮೀನುಗಾರಿಕೆ ಈತ ಮರಪು ಒಂಜಿ ಈತ ಮರಪುದಾತ್ 20 25 30 ಮರಪುದಾತ್ ಮಾತ್ರ ಪೋರೆಗೆ ಹೊಂದಿತ್ತು. ಆಯ್ತು ಮಲವಲ್ಲ ಬಲೆಲ್ಲ ಉಂಡು ಯಾನ್ ಒಂಜಿ ಶೋಭೇಂದ್ರ ಡಕ್ಕೇನು ಒಂಜಿ ಮಾರಿ ಬಲೆ ಅಂತ ಒಂಜಿ ಸಿನಿಮಾ ಮಾತ್ರ ಮಾರಿ ಬಲೆ ಒಂಜಿ ಮಾರಿ ಬಲೆ ಪನ್ಪುಣವು ಒಂಜಿ ಕಾಲೋಡು ಇತ್ತನ್ಗೆ ಇತ್ತ ಮಾರಿ ಬಲೆ.